ಕೋರಿ ನಾವು ಆ ಕೋಪ ಅಂತನಾ ಕೋರಿ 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 ಕೋಪ ಅಂತನಾ ಮಿತಾರ್ ನೆಟ್ ಸರ್ ಮಿತಾರ್ ನೆಟ್ ಭಯಂಕರ ಮಿತಾರ್ ಮುರಾಟಿ ಅಂಕ ಒಂದು ಕೋಟಿ ಲಕ್ಕನ ವಿಡಿಯೋ ಮಲ್ತಿತ್ತ ಬಿರಾತ್ರಿ ಮೆಸ್ಸಿ ಅಣ್ಣ ಎನ್ನ ನೆನಪುಂಡ ಈತನ ಸೌಂಡ್ ಕೊರು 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 ಸೌಂಡ್ ಕೊರು ಈ ಓಡೆ ಕ್ಯಾಮರಾ ಅಡ್ಡ ಬೈಕ್ ನೂತ ಹಚ್ಪತ್ತೊಂಬತ್ತನೇ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್ ಮಾತರೆಗಳ ನಮಸ್ಕಾರ ಗುಡ್ ಮಾರ್ನಿಂಗ್ ಇನಿ ಸಂಡೇ ಆಟಿ ಸಮ್ಮನದ ಪ್ರಿಪರೇಷನ್ ಮತ್ತು ಅವನನ್ನು ಕಂಡೆನೆ ಕೋರಿ ಮತ್ತು ಪೋದು ಅಣ್ಣೆ ಬಾವೆಲ್ಲ ಪೋದು ಕನತೇರು ನಾವು ಇತ್ತ ಪೂರ ಪ್ರಿಪರೇಷನ್ ಆವೊಂದುಂಡು ಒಂಜೊಂಜಿ ಬೇಲೆ ಮತ್ತು ಅಲ್ಪ ಅಲ್ಪ ಆವೊಂದುಂಡು ಅಂಚ ಪೋಯಿ ಎಂಚಿನ ಮತ್ತು ಆವೊಂದುಂಡು ತೂಕ ಪೂರ ಇತ್ತ ಆಲ್ಮೋಸ್ಟ್ ಕೆಲವರು ಅಂತ ಬೇಲೆ ಅದು ಕುಲೊಂತೇರು ಒಕ್ಕಂತೆ ಬೇಲೆ ಅಲ್ಪ ಅಲ್ಪ ಕಟ್ಟಿಂಗ್ ಪೂರ ಆವೊಂದುಂಡು ಮೂಲು ನಮ್ಮ ಕುಶಾಲ್ ಕುಮಾರುಲ್ಲೆ ಗುಡ್ ಮಾರ್ನಿಂಗ್ ಒಂದಿರು ಮೂಲು ಒಂದು ಸೈಡ್ ಕಟ್ಟಿಂಗ್ ಪೂರ ಆವೊಂದುಂಡು ಬಜಕ್ರ ತನಸ್ಸಿಲ್ ಅಕ್ಕನೆ ಆದ್ರೆ ಬೇ ಮತ್ತೆ ಕಟ್ಟಿಂಗ್ ಪೂರ ಆವೊಂದುಂಡು ಒಂದು ಸೈಡ್ ಆತಿಜಿ ನಿಂಜಾ ಕಟ್ಟಿಂಗ್ ನಿಂಜಾ ಕಟ್ಟಿಂಗ್ ಅಂಚ ಮೂಲ ಬಾವೇರು ಲಕ್ಕಿರು ಬಾವೇರು ಗಂಡ ಗಂಡ ಹೋದು ಕೋರಿ ಪುರ ಕಾಣತ್ತದ ಆತಂದು ಮೂಲೊಂಜಿ ದಿಕ್ಕಡ ಪ್ರಿಪರೇಷನ್ ಆವೊಂದುಂಡು ಚೀಸ್ ಗೈಸ್ ಮುಂಚೆ ಪುರ ಕೋತೊಂದು ನಮ್ಮ ಮೇನ್ ಮಾಸ್ಟರ್ ಶೆಫ್ಗೆ ಅಣ್ಣೆ ಪಾವರು ಪೋಯಿನೆ ಕುಂಡ ತಂಬಿ ಅಮ್ಮೆರಡ ಪಂಡದುಂಡತ ರಡ್ಡು ಶವರ್ಮ ಬೊಕ ಒಂಜಿ ನೂಡಲ್ಸ್ ಮಾತ ಕೊನ ತರ್ಪ ತಿಂತೀನಿ ಬಿ ಬೆಂಜಿ ಎಂಜ ನರಮನೆ ಅದ ಎಂಕಲ್ ಪೋದ ಮಾರಾಯ ಒಂಜಿ ತುಂಡು ಬೋಡಗೆ ನಿಜ ಎಂಕ್ಲೆಡ ಆಯನ್ನೇ ಬಲಸುದು ಮಾರ ಇಡೀ ಪ್ಲೇಟ್ ಬಾರ್ದು ಉರಿಯ ತಿಂದ ನರಮನೆ ಅಂಜಿ ಏ ಬೇ ರಡ್ಡು ಶವರ್ಮ ತಿಂದುದಾತ ನಾವು ಫೋನಾಗ ಅವು ತಿಂದುದಾತನ ಅವು ಮುಗಿದ್ದೀನಿ ಒಂಜಿ ಶವರ್ಮ ಅಲ್ಲ ತಿಂದುದಾತನು ಐತೆ ರೇಟ್ ಕೂಡ ಅಂದು ನೂಡಲ್ಸ್ಗೆ ದೇವರೇ ನಮಸ್ತೇನೆ ಒಂಜಿ ತುಂಡು ಕೊರಿಯಾನ ಎಂಕ್ಲೆ ಕ್ಯಾರೆಟ್ ಪೀಸ್ ಮೂಲಿಜ್ಜ ಕ್ಯಾರೆಟ್ ಅದನ್ನ ಚಾ ಬರ್ಚಾನಿಕ್ ബോണ്ടേക്ക് പോയാറുണ്ടാ നമുക്ക് ബോണ്ടേക്ക് പോയാറുണ്ട് തരക്കുണ്ട് പാട് ലൈറ്റ് പാടും ഏ ബി ബുൽപ്പേലി പൈക്ക് നേക്കാം ആവും നേക്ക് ಸೆಟ್ ಮಾಡ್ಕೊಡವು ಕೊರಿಬೈದಂಡು ನನ್ನ ದೆಕ್ಕೆರೆ ಮಾತ್ರ ಜನ ಬರೋಡೇನೆ ಮಲ್ಲ ಕೈ ಬೇರೆ ಬನ್ನಿ ನಿಕ್ ಮಡ್ಡೋದ ಡಾನ್ ಒಂದು ಡಾಗಿ ಡಾನ್ ಹತ್ತು ಯಾಮೂರೋಡ ಡನ್ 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 ಒಯ್ ನಂದೇನಾ ಮುಟ್ಟತ್ತಿನ ಅರಾಜ್ಜ ಅರ ಅಡಗ ಕೋರಿ ಮೂರ್ರೆ ಸುರಾಂಡ್ ಗಾಯ್ಸ್ ಇರ್ಲ ಸೇರ್ನ ಬೇಗ ಆವು
കാല് തീയരുത് ആയിത്തേക്ക് ഒന്ന് ക്രിക്കറ്റ് ആവുന്നുണ്ട് തൂവടാ ഇത്തേക്ക് മൂരിയരെ കൊല്ലണ്ട ಸೀನಿಯರ್ಲ ಕೊಲ್ಲೋಲಿ ಈಗ ರಜೆನೇ ಮುರಂದಿಂಚಿ ಇವತ್ತು ಸಂಡೇ ಸ್ತ ಪಂಡೇ ಲೇಜಿ ಸಂಡೇ ಎಬೇ ನಿಗ್ಲಿಗೆ ಎವ್ರಿ ಡೇ ಲೇಜಿ ಡೇ ಆರಾಮಾಗಿ ಲಾಕೊಂದು ಬೋಫನೆ ಆಗಿ ಬಗ ಪತ್ತಂಡೆ ಲಾಕದು ಸಾಲೆಗೆ ಹೋಗ್ನಿ ಎಬೇ ಅವೇ ಬಯ್ಯ ಗತ ಬಯ್ಯ ನಾಲಂಟೆ ಗತ ಬಗ ಹುಲ್ಲೆ ಕಾಲಾಗ ಈ ಕಾಂಡೆ ಆತಂಡೆ ಲಾಕೊನೆ ಅಂದ ಪಾಕಾಡೆ ನಾಲಂಟೆ ಲಾಕೊನೆ ಅಂದು ಉಮಿಲ್ ದೇರ್ ಕುಸಾಲ್ ಒಂಚೂರು ದೆಕ್ಕಮೆ ಖಾಲಿ ನೂಡಲ್ಸ್ ಸಾರ್ಮನ್ ತಿನ್ಪುನೆತ್ತು ಅವು ತಿನ್ಪುನೆ ರೆಡಿ ಮನ್ಪೇರ್ಲ ಗೊತ್ತು ಬೋಡು ಒಂಚೂರು ರೆಡಿ ಮನ್ಪೋಡು ಅವಳು ನನಂಜಿತ್ತನದ ಐನ ದೆಕ್ಕ ನಾಂಡೆ ಅವಳು ನನಂಜಿಜ್ಜಯ ಮೂರ್ಯರೆ ಒಂಜಕ್ಕೆ ಈತ ಜನ ಓಡುന്നുണ്ട് ನನಂಜಿ ಅವಳು ಒಂದುಂಡು ಐನೇರ ಒಂಜಿ ದೆಕ್ಕದು ಕಬಾಬುದೇನು ದೆಕ್ಕದ ಅಡಿಗೆ ಕೊರಡು ಇತ್ತ ಮೂಲು ಪಾಯಸ ಒಂದೊಂದು ಮೂಲು ನೀರುಳ್ಳಿ ಮೂರೊಂದು ಇಪ್ಪೊಂದು ಪ್ಲೇಟ್ ಕನಪು ಇತ್ತ ನೀರುಳ್ಳಿ ಮೂರೊಂದಲ್ಲಿ ಮೂಲು ಒಂಜಿ ತೆಕ್ಕಡಿಸಿರು ಅತ್ತ ನೀರು ಮಾತ್ರ ಐತೆ ಆನ್ಲ ಇತ್ತಪ್ಪೇಕದು ಮೂಲ ಇತ್ತು ಮೊಕ್ಕ ಮೂಲ ಪಾಯಸ ಅಂತಂದಲ್ಲಿ ಓ ದಾನೆಗೆ ಆಯಲ್ಲಿ ಅಬಿ ಅಲ್ಲಿ ಬೈಜನ ಬೇನೆಗುಲ್ಲ ಒಂದತ್ತನ ಅವಂಚನ ತೆಂಗಲ್ಲ ಇದು ಪುಲ್ಯಕಾಂಡ ಆಜಂಟೆ ಬರ್ಪೇಂಡದು ಓಲು ಪುಲ್ಯಕಾಂಡ ಆಜಂಟೆ ಬರ್ಪೇಂಡದು ಓಲು ನಾಯಸನಾಲೇರಿ ಬರ್ತಾರ ಓಕೆ ಗಾಯ್ಸ್ ನಮ್ಮ ಕೋರಿ ಬರೋ 3 ದಾಂಡು ನಾನು ಆ ಕೋರಿನ ದಿಕ್ಕೆಲ್ಗೆ ನೀರ ಮಾತ್ರ ಬಾಕಿ ಓ ಲಿವರ್ ಪೂರ ಲಿವರ್ ಅದು ಪೂರ ಲಿವರ್ ಪೇಂಟ್ ಆದ ಎಟ್ಟೆ ಉಂಟು ಪೂರ ಎಟ್ಟೆ ಇಲ್ಲ ಲಿವರ್ ಅವು ಇನ್ನು ನಾಡು ನೀರು ಇಡೇಡು ಸುರುಟು 4 ತುಂಡು ಎದುರುಡುಂಡು ಐನು ಪೆಜ್ಜೋಲಿ ಅವು ಕಾರವು ಸಪ್ರೇಟ್ ಪಾಡ್ನ ನಾವು ಇಟ್ಟು ದೀನಿ ಎಂದಾಕರಲ್ಲ ಬಾವಾ ನೀ ಅದೇ ಗೊಬ್ಬನ ಪೂರ ಬಿದೆ ಆತಾತನಿ ಏರ್ ದಕ್ಕದ್ನಿ ಏರು ಅಂದ ಓ ಹೇಳ್ದಿಲ್ಲ ಸೈಡ್ ದಿಲ್ಲ ಅವ ಈ ಬಾರಿ ಅಡ್ಡ ಅಂತಾನೆ ದಕ್ಕೊಂದಪ್ಪನೆ ನಾನೇ ಬಚ್ಚುನ ಸಂಗತಿ ಬರ್ಚಪ್ಪ ಡಿಪ್ಪೆಲ್ಲ ಪೂರ ಉಂಡು ಒಂಜಿ 5,000 ರೂಪಾಯಿ ಇಂಕಲು ಒಂಜಿ ರೌಂಡು ದಾನೆಗೆ ಎಡ್ಡೆ ನೋಡುತ್ತೇನೆ ದಾನೆ ಎಡ್ಡೆ ಮೇನ್ ಅಟ್ರಾಕ್ಷನ್ ಪುಟ್ಟಿ ಇನಿ ಪುಟ್ಟ ಇರುವವರೆಗೆ ನಮಗೆ ಚಿಂತೆ ಬೇಡ ಒಂದಿಂದು ಬಾತಲ್ಲ ಬರ್ತೀರಾ ಕಡ್ಪೇರೆ ಬರ ಹಾಂ ಏರೇನು ದೈನು ಚೂರು ಅದ ಏರೇನು ಕಿಂಗಿನ ಕಿನ್ನಿ
ಮೂಲಿಚ್ಚಿ ಮೂಲ್ದಾಲ್ದ ತೊಂದರಿಚ್ಚಿ ಕೇಂದ್ರ ಬಂಡ ಓ ಅವು ಉಪ್ಪಡ್ದನ್ ಪೇರು ಚೂರು ಜೇಪಡ ನಾನು ಪೂರಾಟೆಗೆ ಏತ್ತಿ ಕರ್ತೆ ಬೊಡಿ ಒಂದು ಎಂಕ್ ಬೇಲೆ ಮರಿಯಾಲೊಂಜಿ ಕರಿದಾನಾಗ ನಂಜಿ ಉಂಡೆ ಎಂಕ್ ನಮ್ಮ ಗಾಡಿ ಗೀಟು ಪೂರಲ್ಲಿ ನ್ಯಾನೆ ಕಡ್ಪೋಡು ಬೇತೇರೆಗಲ ಮಿಷಿನ್ ಬಂದ ಪಾಡುಂಡು ಲಾಸ್ಟ್ ಟೈಮ್ ಅದಿ ಮೇಲೆ ಪಾಡ್ನತೆ ಫುಲ್ಲರ ಕಾಲಿ ಅದಿಚ್ಚನ್ನ ಅಲಕ್ಕ ಅಂಚನ ತಿಕುಜ ఉందా ಒಂದು ಮದಿ ಮೇಡ್ದು ಅದು ದುಂಬು ಇಚ್ಚವ ಹಚ್ಚವ ಹಾಂ ಅಪಗ ಅವು ಇಜ್ಜನ್ ಒಂದು ಇಜ್ಜನ್ ಒಂದು ಆದ ಇಜ್ಜನ್ ಪಾಯನ ಇಜ್ಜನ್ ಆ ಟೈಮ್ ಇರೇ ಬೊಕ್ಕ ಪಾಯ ಬರಾಯನೆ ಬೊಕ್ಕ ಆದ ತಿರ್ಗಾವನು ಮಾರ ಆ ನಮ್ಮನೆ ತಿರ್ಗಾವಂದಲ್ಲಿ ಇರ್ದಲ್ಲ ಏಬೋ ದಾದೆ ಹೆಂಗೆ ಕಾಡ್ತದ ಅತ್ತನೇ ಬೇ ಅಂದ ಅಂದ ಹೆಂಗೆ ಮುಂಕು ಬರ್ಚಮ್ಮ ಹೆಂಗೋಣು ಮೂಂಕು ಆರ್ನ ಮುಂಗ ಅವ ಒಂದು ಅವ್ ಕಲ್ಲರ್ ಮ್ಯಾಚ್ ಒಂದು ಎಂಕಲೇ ಮೂಂಕಾಲ್ನ ಚೂರು ಮ್ಯಾಚ್ ಕಲ್ಲರ್ ಮ್ಯಾಚ್ ಒಂದು ಕಲರ್ ಮ್ಯಾಚ್ అవా జోష్ ఆయన కొనలే మూడు పొడిచాయి ఉపాధ్యాయ్ బజ్జీ బజ్జీ ఉపాధ్యాయ్ పొడిచాయి మూడు ఏర్నడే బొడిచి పో పో బొడిచి పో ఉపాధ్యాయ్ బజ్జీ కోప కోరి నావా కోప అంతనా కోరిండు కోప అంతనా ಅವಜ್ಜಿ ತಿಂದದ ಬಾಯರಜ್ಜಿ ಕೋಪ ಆಯ್ನಾಕಲೆ ಕೋಪ ಆಯ್ನಾಕಲ್ ತಿಂದದ ಬಾಯರದಾಲಜ್ಜಿ ಸೀದ ಬೋಡು ಕೋರಿಂದೆ ಬಿಡ್ಪನದ ಎಂಚಲ ಕೋಪ ಆಪನ ಕೋರಿ ಅನಿ ಚಟ್ನಿ ಅಂಬಣ ಎಬೇ ಚೈತು ಅವರು ಇಂದು ಸಮ್ಮಾನಾಗಿ ಹೊರಡಲಿಕ್ಕೆ ರೆಡಿ ಆಗ್ತಾ ಇದ್ದಾರೆ. ಇವರಿಗೆ ಎಲ್ಲರೂ ಶುಭ ಹಾರೈಸಬೇಕಾಗಿ ವಿನಂತಿ. ಕೊಂಡದೆ ಗಿಫ್ಟ್ ಓಲು ಹೌದಾ? ಅದು ಮೆಲ್ಲ ಮೆಲ್ಲ ಮೂಲ ಬಲಿಪನ ಮೆಲ್ಲ ಜಾರು ಗೊತ್ತಾನತ पिली सुसान भाई दे पिली ओल भाई क्लियर जी अप्रूव ई भाई जाता ई मर भाई जाता ई ले जाना कालवा ಅದನ್ನ ಮಾರೆ ನಮ್ಮ ಲೆಕ್ಚರ್ ದಾಲೆ ಅವಕ್ಕೆ ಲೆಪ್ಪುರ್ ಮಗನ भाई साहब नमस्कार आ जा का उज्जैन भाई क्या जगह लवर भाई लवर भाई पानी पी जा हां दाने चिकप्पा बघा विशेष माता बघा विशेष परबे बोंदुल्ली ಇದು ಟ್ಯಾಟ್ ಚೇಂಜ್ ದಿನಕ್ಕೆ ಒಂದು ಟ್ಯಾಟ್ ಮಾಡೋದು ಮಿತಾರ್ ನೆಟ್ ಸರ್ ಮಿತಾರ್ ನೆಟ್ ಭಯಂಕರ ಮಿತಾರ್ ದೇ ಗೊತ್ತ ಮಿತಾರ್ ನೆಟ್ ಒಂದು ಬಾರಿ ಉಸಾರ ಸುಸಾನ್ ಈ ಓಲು ಬೈ ಈ ಇಂಚನೆ ಬೆನ್ನು ಆಸಮಾನ್ ಪೂರಾ ಬ್ಯಾಂಕ್ ದಿಲೈ ಖರ್ಚನ್ ಪೋಚಾಯಿನೆ ಬೋರ್ಡ್ ಕಾಸ್ ಅನ್ಕೋ ಮಗ ಬೇಂಡದ ಮಕ್ಕರೆಂಜ ಹೊತ್ತನ
ಮುರಾಡಿ ಅಂಕ ಒಂದು ಕೋಟಿ ಲಕ್ಕನ ವಿಡಿಯೋ ಮಲ್ತಿತ್ತ ಬಿರಾತ್ರಿ ಹೆಂಗ್ ಮೆಸ್ಸಿ ಅಣ್ಣ ಎನ್ನ ನೆನಪುಂಡ ಮರ ಪೊರ್ಚಾವೆ ಯಾರಂಚೂರು ಬಂಗಾರಲ್ಲ ಆಗ ಮೆಸೇಜ್ ಗೊತ್ತಿತ್ತು ಪ್ರದೀಕ್ಷೆ ಎಂಕ್ಲೆ ಏನು ಆರಾಮ ಬೈದನ ಕೊರ್ಪನೆ ಹಿಡ್ದಾದೆ ಬೈಜೆ ನೀವು ಸಾಕು ಮುರಾಣಿ ಪಾವುಡು ಒಂಜಿ ಕೋಟಿ ಬರ್ತಾನೆ ಮುರಾಣಿ ಪಾವುಡು ಒಂಜಿ ಕೋಟಿ ಕುಜಲ್ ತೆತ್ತಿನ ಮಾರೆ ಬಿಲಿ ಕುಜಲ್ ಇದೆ ಗೆಟಪ್ ಚೇಂಜ್ ಆಗ್ತದೆ ಬಿಲಿತ ಬಿಲಿ ಒಂಚೂರು ತೋರಾತ ನಾವು ಮೋನೆ ಹಿಡಿದ್ರೆ ಮಾಸ ಇದು ಕೆಪಟೆ ಕಾಂತ ಪೂಜಿದೆ ಯಾವ್ದನ ಪೂಜಿದೆ ಮೋನೆ ಯಾವ್ದನ ಕ್ರೀಮ್ ಪೂಜಿದ ಪಾಯ್ದ ಪರ್ಲ ಗಂಟದ ಜವನಿ ಮುರಂಜಿ ಪರ್ಲ ಗಂಟದ ಜವನಿ ಹೆಂಗ ಆದಾತನ ಮರಣತಿಯ ರಾಪಜೆ ಬೇಗ ಪೊಣ್ಣಿತ್ತನ ಬಲ್ನೆ ನೆಕ್ಸ್ಟ್ ಫ್ಯೂಚರ್ ಮಗ ಮದುವೆ ಅಂದೆ ಯಾನ್ ಮದುವೆ ಆವಡಿದ್ದ ಈತ ಮದುವೆ ಮ್ಯಾರೇಜ್ ಫ್ಯೂಚರ್ ಗ್ಯಾರಂಟಿ ರೆಕಾರ್ಡ್ ಮಾಡ್ತಿಲ್ಲ ಇದು ಆಪಣೆ ಜನ ಲೈಫ್ ಇಡೀ ಮದುವೆ ಆಪ ಜನ ಕೂಡ ತೂಕ ಇಂಚಿನ ಮದುವೆ ಆವಡ ಬೊಚ್ಚ పొన్ను దుకానా పొందుక ఎల్లని విదర్గా అదంబే తూతెగే ಒಂಜಿ ತೂತೆಗೆ అవెంగనో లవ్ లవ్ ఉండిగా లైమేన మేతే పాರ್ಟಿ ಎಂಚಂದ ಮೇಲಾವು ಇರ್ಚೆ ಲವ್ ಮಾತಿ ಮೆಸೇಜ್ ತೂಣ ಗೊತ್ತಾಬ್ರ ಲವ್ ಇತ್ತಿಲ್ಲ ತೋಜುಡ ತೂನಾಗ ಗೊತ್ತಾಬಿ ಯಾಕೆ ಕ್ಯಾನ್ ನವಿಂಗ್ ಐಟಮ್ ಅಕ್ಕರ ಆಗ್ಬಿಡುದಲ್ಲ ಮಣಿ ಪೂಜೆ ಈ ಜನ ಈ ಜನ ಪೂರ ಬಿಚ್ಚಾದಾತ ತಲಕಾಯಿ ಈ ಜನ ತಲಕಾಯಿ ಪೂರ ಬಿಚ್ಚಾದ ಅವನ್ ಎಪಿಸೋಡ್ ಮುಗಿದಿ ಬೇರೆ ಕಾಲ ಇರ್ ಬನ್ನಾಗ ಲೇಟ್ నీకు రాదు మ్యాచింగ్ అమ్మాయి మాకే తులా నీలి నీలి అవి ಒಂಚೂರು ಐಕ ಸಾಮ್ಯತೆ ಇತ್ತಲ್ಲ ಬ್ಲಾಕ್ ಭಯಂಕರ ಮಾರ ನಿಕ್ಲಿ ಲಂಚನ್ ಫುಲ್ ಕೋಡ್ ಹಾಲು ಮಾರಿಟ್ಟಾರ ದುಮ್ನಾನಿ ರಾತ್ರಿ ಇನ್ನ ಬೋತಿಲ್ಲ ಸುಚ್ಚಿ ಕೋಡಿಗೆ ಮುಂಜೆಲ್ಲ ಕಂಗಿ ನೆಂಕೋರು ಅಂದ ಭಯಂಕರ ಮಾರ ನಿಕ್ಲಿ ಇಂದು ಏತದ ಗೊತ್ತುಂಡ ನೂತಾಜಿ ಬದರ್ ಮಾದ ನೂತಾಜಿ ಧರ್ಮ ದೇವರರಾಜ ನೂತಾಜಿ ಬದರ್ ಮಾ ಅಂದ ಬ್ಲೂಟೂತ್ ವೇಟ್ ಜೊತೆ ಅವು ಒಂಜಿ ಆಪುಗೆ ಮಾರ ನಗ್ಯಾನ ಇತ್ತುಂಡ ಅಡ್ಡಂದ ಸೌಂಡ್ ಬರತ್ತೆ ಭಯಂಕರ ಮಾರೆ ದೀಲ ಬತ್ತಿ ಅದು ಏನು ಇಲ್ಲ ಕನೆಕ್ಟ್ ಆದಿಚ್ಚ ಅವನ ಪ್ಲೇನ್ ನೂತಾಜ್ ಪದ ತೂಕ ರಿವ್ಯೂ ರಿವ್ಯೂ ಓಜೆ ವಾನ ಆಯ್ತಾ ನಾಮ ನೋಡಿ ಅವ್ನಿಗೆ ಗೊತ್ತುಂಡು ಆಯ್ತಾ ಸೆಟ್ಟಿಂಗ್ ಪೂರ ಐಟ್ ಬಿರ ಉಂಡಿಗೆ 200 ರೂಪಾಯಿ ಪೂರ ಉಂಡಿಗೆ ಬಿರ ಒಂಜಿಂಗಲ ಅಂತ ಎತ್ತದು ಯಾವನ 500 ರೂಪಾಯಿ ಒಂಜಿಂಗಲ ಓಡಿದಿಕ್ಕಾರೆ ಸರಿ ಸರಿ ನೆಟ್ಟ ತೂಪ ಮಾರ ನಿಕ್ಕ ಗೊತ್ತು ಅವಳು ಯೂಸ್ ಬಂದಿದ್ದಾನೆ ಅಂಚತ್ಯ ಮತ್ತೆ ಉಲ್ಟಾ ಆತ ನಾವು ಕೆಬಿ ಇಂಚ ಕೆಬಿಗೆ ನಂದಾಕಲ್ಲ ಪಿದಾಯ್ಡು ಅಂತಾರತ್ಯ ಅಭ್ಯಾಸ ಅದೇ ದಾನಶ್ರೀ ಅಂದೇನ ದಿಕ್ಕದಾನ 4 ಪದ್ಯ ಆದವು ಕೆಬಿ ಚೇಂಜ್ ಬಂದಿನಿ ಈತನ ಸೌಂಡ್ ಕೊರು ಕೊರು ಪಾಡ್ಬೇಕು ಕೊರು ಸೌಂಡ್ ಕೊರು
ಈ ಓಡೆ ಕ್ಯಾಮರಾ ಅಡ್ಡ ಬೈಕೋಯ ನಾವು ದೆಪ್ಲೆ ಆಯ್ತು ಅಂದ್ ದೆಪ್ಲೆಗೆ ಬರ್ಲಿ ಇಡಲಿ ದೆಪ್ಪುಂದೆ ಇಂಚ ಆಪುಣ ಯಾರು ಪ್ರತಿಭೆ ಕೊಂಡಿದ್ದಕ್ಕದು ಓಡಿ ಇಜ್ಜ ಸಣ್ಣಿಜ್ಜ ಕೊರ್ರು ಆಯ್ತು ಗೊತ್ತಿಲ್ಲ ಫಸ್ಟ್ ಒಂಜಿ ಬ್ಲೂಟೂತ್ ಒಂದು ಆನ್ ಮಿತ್ತದ ಆಮೇಯ್ತ ಲಾಸ್ಟ್ ಬ್ಲೂಟೂತ್ ಆನ್ ಅಂತಿದ್ದಾರೆ ಫಸ್ಟ್ ಭಯಂಕರ ಆತನ ಕೊರ್ರು ಕೆವಿತ ಪೂ ಅರಲ್ಲೋಡು ಅವ ಆತಿ ಅವು ನೂತ ಇವಾಗ ವರ್ತ ಅವು ಸೌಂಡ್ ಹತ್ತು ಮಾರ 149 ಯಾವ ಸೌಂಡ್ ಸಾಧಾರಣ ಇಂಡಿಯಾ ಹೊರಗರ್ಲಿಗೆ ಆರೆಗೆ ಕೇನಿಜಿ ಅನ್ನ ಪಂಟ ಅಂಕಲ್ ಐಫೋನ್ ಕೆಬಿ ಅಪ್ಡೇಟ್ ಯಾನ್ ಅಪ್ಡೇಟ್ ಆಯ್ತಲ್ಲ ಕೆಬಿ ಅಪ್ಡೇಟ್ ಆತ ಅತ್ಯ ಮ್ಯಾಪ್ ಅಲ್ಲದಿ ಹೆಂಗ್ ಹೊರಗರ್ಲಿಗೆ 149 ಇದು ಆಫ್ ಆಯ್ತು ಯಾರು ಮಲ್ಲೆ ಒಂದು ಸದ್ಯ ಆರೆಗಿಲ್ಲ 149 ತುಲ ಹೆಗ್ಲು ಪ್ರೂವ್ ಮಲ್ತಾ ಈ ಪಕ್ಕಡೆ ಬಣ್ಣದ ಅಕ್ಕಡೆ ಈ ಮೊಬೈಲ್ ಸರಿ ನಾಪನ ಹೊಡ್ಚಿ ಅವು ಕಂಪನಿ ಹೋಗ್ತದೆ 149 ಅವರ ಏನಕ್ಕೆ ಬಿಟ್ಟು ಅಂಬೆ ಬನ್ಪೆ ಅಂಬೆ ಕರೆಕ್ಟ್ ಬನ್ಪೆ ಕೆಪಿಕ್ ಎಫೆಕ್ಟ್ ಕರೆಕ್ಟ್ ನೋಡಿ ಏತೆ ತಂದೊಂದು ಅಲ್ಲೇ ನಮ್ಮ ಕಮ್ಮಿದಾನೆ ನಾವು ಬೇಗ ಎಂಕಲ ಅಂತೆ ಸ್ಟ್ಯಾಂಡರ್ಡ್ ಇತ್ತು ಐದು ಜಾಸ್ತಿ ಇರ್ತು 4 ರೂಪಾಯಿದಾಗೆ ಇಲ್ಲಡೆ ಪೋವಣಗ ಮಾಡಿ ಪೂಜಾ ಅಂದ ಮಾರ ಎಡ್ಡಂಡು ಮೇ ಹೆಂಗ ಎಡ್ಡೆ ಜೀವನ ಮನೆತ್ತಿ 149 ರೂಪಾಯಿ ಇದಲ್ಲ ಎಡ್ಡೆ ಉಂಡು ಚೀಪ್ ಅಂಡ್ ಬೆಸ್ಟ್ ಸೂಪರ್ ಉಂಡು 49 ಏರಲ್ಲ ಬೋರ್ಡ್ ಒಂದು ಇತ್ತಂಡ ನೆನ್ನೆ ಅದೇ ಏರೆಗಾಲ ಬೋರ್ಡ್ ಇತ್ತಂಡ ಸುಸಾಂಡ 200 ರೂಪಾಯಿ ಕೊಡ್ದೆ ತೊಲ್ನೆ 200 ರೂಪಾಯಿ ಆಯ್ತು 100 ರೂಪಾಯಿ ಕೊಡ್ನ 20 ರೂಪಾಯಿ ಇಡೆ ಉಂಟ ಪತ್ತ ಈಚೆ ನೀನು ಅವರ್ಚಿಯ ಅವರ್ಚೆ ದಕ್ಕೈನು ಅವು ಎಡ್ಡೆ ಜೋ ಅವು ಬೋರ್ಡ್ ಒಂದು ಅಂತೆ ಸ್ಟೈಲ್ ಅವು ಕೆಬಿಕ್ ಕೀಲು ಅವು ಎಂಚ ದೀಪನ ತಗೋರ ದೀಲ ಅವ ಎಂತೆಂದೆ ಅವ ಎಲ್ಲೇ ಕೆಬಿಯತೆ ఆయన ಕೆಬಿ ಇಲ್ಲ ಎಂತೆಂದೆ ఆయన ಕೆಬಿಗೆ ಪಂದ ಸೈ ಆತನೆ ಅಮ್ಮ ಕೆಬಿ ಮಲ್ಲ ಆತಂದು ಅಮ್ಮ ಒಳ್ಳೆರ್ಗೇನೆ ಅಮ್ಮ ಒಳ್ಳೆಯರಮ್ಮ ಬರುಜರ ಅಮ್ಮ ಅಂದಿ ಕೊಡಲು ಆಸ್ಪತ್ರೆ ದನೆ ಬೂರ್ದಿನಿ ಜಾರ್ ದಾದಾತಿ ಅವ ದಾದನ ಜಾರ್ದು ಸಾಕದನಾ ಬೆರಿ ಬೇನೆ ಇನ್ನು ಬರ್ಪಡಿತ್ತೇರು ಮಾರ ಇಂಚಿನ ಆಪೆಗಿಲ್ಲ ಇಂಚಿನ ಆಪೆಗಿಲ್ಲ ಗಟ್ಟಿ ನನ್ನೆ ದೆತ್ತು ಆರ್ದಲ್ಲಿ ಇಂಚಿನ ಬ್ಲೂಟೂತ್ ಮಾತಾ ಐತೆ ಇಯರ್ಫೋನ್ ಬಂದವನ್ ಪಾದನಲ್ಲ ಕೊಂಡು ಕೆಂಡೆ ತಡ್ಡೆನಾ ಇದೀನಿ ಮಾತ್ರ ಯೂಸ್ ಮಂದಿನಾಯಿ ದಾದಂಬೆ 154 ಇತ್ತನೆ ಐನೊಂಜಿ ನಿಕ್ಕು ದೆಪ್ಪೆರ ಐಜ ಆಡ ದಾಯ ಕೇಂಡ 100 ರೂಪಾಯಿ ಇತ್ತು ನಾಲಣ್ಣ ಅಲ್ಲ 154 ಆಡ ಕೇಂದಿತ್ತ ಐನ ಪಂಡದ ಮರ್ಯಾದೆ ಎತ್ತಿಜನ ಮರ್ಯಾದೆ ಎತ್ತಿ ಅಲ್ಲ ಅವು ಮರಿ ಬ್ಲೂಟೂತ್ ಬೋರ್ಡ್ ಆಪುಂಡು ಪಂಡ ಪಾಚನ ಗಂಟೆ ಗಟ್ಟಲೆ ಆಯಣ್ಣ ಬೆಲಕತ್ತೆ ಆಯನ ಅಂಡ ಸುಮಾರು ಸಮಯ ವರ್ಷ ಅಂಡ್ ನಿನ್ನ ಮೂರನೇ ಸುರ ಆಯ್ನತ ಅಪ್ಪಗ ಪಾತೆರ ಚೂರು ಟೈಮ್ ಬೋರ್ಡ್ ಒಂಜಿ ಗಂಟೆ 2 ಗಂಟೆ ಪುರ ಪಾತಿರ್ ಅಂದ ಬೆಲಕ 4 ಗಂಟೆ ಪಾತೆರ್ನೆ ಕೈ ಇಂಚ ಪಿಜಿನ್ ಬರತ್ತು ಹೋಗು ಒಂಜಿ ಎಡ್ಡ ಐಟಮ್ ತೊಂದರೆಜಿ ಮೇಂಟೈನ್ ಮನ್ಪಲೆ 154 ರೂಪಾಯಿದ ಓಡಿತನ ಏರ್ಲದೆ ಪಚ್ಚಿ ಓಡಿತನ 200 ರೂಪಾಯಿ ಕೊಡ್ದೆಪ್ಲೆ ಕೈ ಪಾನ ಜಾಗ್ರತೆ ಇತ್ತೆ ಮೂಲ ರೆಕಾರ್ಡಿಂಗ್ ಆಫ್ ಉಂಡು ಸರಿ ತೂಲೆಗೆ ಕಣ್ಣು ಬುಲಾದು ಅಂದ ಆಫ್ ಉಂಡು